ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬಂಡಸ್ಲ ಬೊಕ್ಕ ಬಟಾಟೆ ಪಾಡ್ದು ಒಂಜಿ ಗ್ರೇವಿ ಮನ್ಪುಗ. ನೆಕ್ ಬೋಡಪ್ಪಿನ ಮೂಜಿ ಬೊಂಡಸ್ ಮಲ್ಲ ಮಲ್ಲ, ರೆಡ್ ಬಟಾಟೆ ಮಲ್ಲ ಮಲ್ಲ, ಮೂಜಿ ಟೊಮೆಟೊ, ಒಂತೆ ಕೊತ್ತಂಬರಿ ಸೊಪ್ಪು, ರೆಡ್ ನೀರುಳ್ಳಿ, ಒಂತೆ ಕರಿಬೇವು ಇರುವ ಮುಂಚಿ, ಒಂತೆ ದಾಸೆಮಿ, ಒಂತೆ ಜೀರಿಗೆ ಅರ್ಧ ಸ್ಪೂನು, ಮೆತ್ತೆ ಒಂತೆ ಒಂಜೆರಡು ಸ್ಪೂನು ಕೊತ್ತಂಬರಿ ಕೊಂಜಿ ಗಂಟೆ ಬೆಳ್ಳುಳ್ಳಿ నేను ಮಾತ ಮಿಕ್ಸಿ ಪಾಡ್ಗತ್ತೆ ಗ್ರೈಂಡ್ ಮನ್ಪುಗ. ಒಂಜಿ ಗಡಿ ತಾರಾಯಿ ಕೊಂಜಿ ನೀರುಳ್ಳಿ, ಒಂತೆ ಕಸ್ಕಸ್ಕ, ಒಂತೆ ಕರಿಬೇವು ಇನ್ನು ಫ್ರೈ ಮನ್ಪುಡು. ಅವು ಗೋಲ್ಡನ್ ಬ್ರೌನ್ ಆಡು ಇಂಚ ಕಲರ್ ಬರೋಡುಂಡು. ಇತ್ತೆ ಒಂಜಿ ಕಡಾಯಿದಿಕ್ಕ ಐಕೊಂತ ಎಣ್ಣೆ ಪಾಡ್ಗ, ಕರಿಬೇವು ಪಾಡ್ಗ ಫಸ್ಟ್, ಇತ್ತೆ ನೀರುಳ್ಳಿ ಪಾಡ್ಗ, ಮತ್ತೆ ಸರಿ ಕೆಂಪ ಒಂದು, అయితే ಟೊಮೆಟೊನ ಪಾಡ್ಬೇಕು. ಟೊಮೆಟೊ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಬಟಾಟೆ ಅಂತ ಪಾಡ್ಬೇಕು, ಫ್ರೈ ಮಾಡ್ತಾರೆ, ಸರಿ ಫ್ರೈ ಮಾಡ್ತಾರೆ. ಒಂಚೂರು ಬೊಂಡಸ್ಲ ಪಾಡ್ಗ ಒಗ್ಗರಣೆಗೆ, ಮತ್ತೆ ಒಂಚೂರು ಉಪ್ಪುಲ ಪಾಡ್ಗ, ಮಂಜಾಲಿಯನ್ನು ಗ್ರೈಂಡ್ ಮಾಡಿದ್ರೆ ಪಾಡ್ದೆ ನೆನೆಪಿದ್ದು ಪನೇರೆ ಒಂದು 2 ನಿಮಿಷ ಮುಂಚೆನೇ ಮುಚ್ಚಿದ. ಮತ್ತು ನೈಸ್ ಹಾಕಲುಂಡು ತಾರೇನ ಬೇತನೆ ಗ್ರೈಂಡ್ ಮಾಡ್ತಾರುಂಡು. ಮತ್ತು ಮುಚ್ಚಳದಿಟ್ಕೊಂಡು ಒಂದು ಮಿಕ್ಸಿ ಇಟ್ಟಿನ ಮಸಾಲನ್ನು ಪಾಡ್ಗಲಿಟ್ಟು, ಮತ್ತು ಸೋಪು ಮಿಕ್ಸ್ ಮಾಡ್ತದ, ಸೋಪು ಮಿಕ್ಸ್ ಮಾಡ್ತದೆ ಇತ್ತಲ್ಲ ಮಿಕ್ಸ್ದ ತೊರತಿನ ನೀರನ್ನು ಅಂತೆ ಚೂರು ಪಾಡಿ ಇಟ್ಟು ನಾನು ಮಸಾಲೆ 5 ನಿಮಿಷ ಬೇಯ್ಯಾಡು. ಇತ್ತೆ ತಾರಾಯಿನ ಪೂರ ನೆಕ್ ಪಾಡ್ಗ, ತಾರಾಯಿ ಕಸ್ಕ ಕರಿಬೇವು ಪೂರ ಪಾಡ್ಗ ನೆಕ್ಕೆ ಇತ್ತೆ ಅಂತ ನೀರು ಪಾಡ್ದು ನೈಸ್ ಮಾಡ್ತದ. ಮತ್ತು ಮಿಕ್ಸಿಡ್ ಗ್ರೈಂಡ್ ಆಗ್ತೀನಿ ತಾರಾಯಿ ಇಲ್ಲ ಕಸ್ಕ ಬೊಕ್ಕ ಬೇಯಿಸೋದು ನೀರುಳ್ಳಿ ಎತ್ತೈತೆ ಮುಚ್ಚಳದ ಇರ್ತದ. ಒಂದು ಮಸಾಲೆನ ಐಕೆ ಆ್ಯಡ್ ಮಾಡ್ತದ. ಇತ್ತೆ ಮಿಕ್ಸ್ ತೊರತೀನಿ ನೀರು ಲೈಕೆ ಪಾಡ್ದು ಒಂದಂತೆ ಗ್ರೇವಿದ ಲೆಕ್ಕ ಮಸಾಲೆ ಸೂಪರ್ ಹಾಕೊಂಡು ಮನಸ್ಸಿಗೆ. ಇತ್ತೆ ಮುಚ್ಚಳ ಮುಚ್ಚಿದ್ದು 5 ನಿಮಿಷ ಬೇಯಾಡಂತೆ ಕೊದ್ದಿಯಾಡು. ಇತ್ತೆ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊದ್ದಿನ ಬರ್ತದೆ. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಅರಸಲಾಡ ಸೂಪರ್ ಗ್ರೇವಿ ಅದು. ಇತ್ತೆ ಮುಚ್ಚಳ ಮುಚ್ಚಿದ್ದು ಗ್ಯಾಸ್ ಆಫ್ ಮಾಡಿ. ತುಲೆ ಫ್ರೆಂಡ್ಸ್ ರೆಡಿ ಆ್ಯಂಡ್ ಬಂಡಸ್ ಬೊಕ ಬಟಾಟೆ ಪಾಡ್ದು ಗ್ರೇವಿ ಒಂಜಿ ಸೂಪರ್ ಆಗಿ ಬರ್ಬೋದು. ದೋಸೆ ಚಪಾತಿ ನೆಕ್ಕತ್ರ ತಿನ್ನೋಲಿ ಬೊಕ ಆನಂದರಿ ಉಪ್ಪುಗು ಶೋಕ್ ಹಾಕೊಂಡು ಮಸ್ತ್ ಶೋಕ್ ಹಾಕೊಂಡು. ಓಕೆ ಫ್ರೆಂಡ್ಸ್, ರೆಡ್ ಕಾಂಬಿನೇಷನ್ ಫ್ರೆಂಡ್ಸ್ ತುಲೆ ಶೀತ ಒಂಚೂರು ಪಾತೆರೆ ಅಂತ ಕಷ್ಟ ಆಗ್ಬೋದು ಒಂಚ ಹೊರ ಟ್ರೈ ಮನ್ಪ್ಲೆ ನಿಕ್ಕುಲು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಕಲು ಇಷ್ಟ ಅಲ್ಲ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಬಾಯ್.